ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ಪುನರ್ಪುಳಿದ ಸಾರು ಮಲ್ತೊಂದುಲ್ಲ. ಪುನರ್ಪುಳಿದ ಸಾರು ಮಲ್ಪೆರೆ ಸುರುಕು ಪುನರ್ಪುಳಿದ ಚೋಲಿನ ನೀರಿಡು ಪಾಡ್ದಿಲೆ ಒಂಜಿ 10-15 ನಿಮಿಷ ಐಡ್ದು ಬೊಕ್ಕ ಅವೇ ನೀರಿಗೆ ಶೋಕುಡೊಂಜಿ ನೀರುಳ್ಳಿ ಬೊಕ್ಕೊಂಜಿ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಎಡ್ಡೆ ಕೊದಿತಿಲೆ ಬೊಕ್ಕ ಎಡ್ಡೆ ಕೊದಿನಗನೆ ಐಕೊಂತೆ ಉಪ್ಪುಲ ಮಂಜಲ್ದ ಪೊಡಿ ಪಾಡ್ಲೆ ಒಗ್ಗರಣೆಗೆ ತಾರೆದೆಣ್ಣೆ ಪಾಡ್ದು ಐಕ್ ಸಾಸಿಮಿ ಪಾಡ್ಲೆ ಸಾಸಿಮಿ ಪಾಡಿ ಬೊಕ್ಕ ಐಕೊಂತೆ ಬೆಳ್ಳುಳ್ಳಿ ಪಾಡ್ಲೆ ಬೊಕ್ಕ ಬೇಸೊಪ್ಪು ಪಾಡ್ಲೆ ಬೇಸೊಪ್ಪು ಪಾಡ್ದೆ ಬೊಕ್ಕ ಒಂಜಿ ರಡ್ಡು ಬ್ಯಾಡಿಗೆ ಮುಂಚಿ ಪಾಡ್ಲೆ ಬ್ಯಾಡಿಗೆ ಮುಂಚಿ ಪಾಡ್ದು ಶೋಕುಡು ಐನ್ ಕೈತದು ಸಾರಿಗೆ ಪಾಡ್ಲೆ ಐಡ್ ಬೊಕ್ಕ ಕುಡೊಂಜಿ 5 ನಿಮಿಷ ಶೋಕ ಇಟ್ಟು ಕೊದ್ದಿ ಬರಡು ಕೊದ್ದಿ ಬೊಕ್ಕ ಐನ್ ನುಪ್ಪುದೊಟ್ಟಿಗೆ ಒಂಜಿ ಶೋಕುದ ಮೀನು ಕೈತದು ಒಣಸ್ ಮಲ್ಪಲೆ. ಥ್ಯಾಂಕ್ ಯು.